ಇಂದು ಅವಡಿ ಆತ ಪಟ್ಟಿದ ಸ್ಪೆಷಲ್ ಪತ್ರೋಡೆ ಬಜ್ಜಿಲು ಪದ್ದೋಲು ಬಂಡ ಕಸಾಯವೇ ಆಟಿದ ಬೇರೆ ದಾನ ಬಡೊಂದುಲ್ಲೆರ್ ಆಟಿ ಬೋರಿ ನಾನು ಮಲ್ತಿತ್ತನ ಅತ್ತಿಗೆ ಮುಳ್ಳು ಜಾಸ್ತಿ ಇದಾಯ್ತು ಇಪ್ಪುನ. ಎಕ್ಕಲೆ ಪಲ್ಲಿ. ತೊಲೈ ಬಂದಿಲ್ಲ. ಪಾಪ ಬಾಲೆ ಗಾಯ ಆತನ. ಗಾಯ ಕರ್ಮ ನಿನ್ನ ಮೇಯ್ತು ಹುಡುಗನ. ನಿಂಗೆಲ್ಲ ಚಾರ್ ಮಾಡಿದ್ದಿಲ್ಲ. Guys, she is my best friend. Hello, hi, ನಮಸ್ತೆ ಮತ್ತು ಎಂಚಲರು ಯಾನಿಕ್ಲ ರಕ್ಷಿತಾ ಶ್ರೀ. ಇದು ಗಂಟೆ ಆಜಿರ್ವಾತನು ನಮ್ಮ ರಜ್ಜ ಇಂಕ್ಲ ರಜ್ಜನ ಪಿದಾರ್ದ ಪಿದಾರ್ದಿತ್ತ ರೆಡಿ ಆತ ದೂರ ಗೊತ್ತಾ ಮಾಮಿಂದಾಗ. ಸೊ ನಿನ್ನ ಔಟ್ಫಿಟ್ ನಿದಾಯ್ ಪೋಪುನ ಪಂಡ ಆಟಿ ಅಮಾವಾಸ್ಯೆ. ಸೊ ಆಟಿ ಅಮಾವಾಸ್ಯೆ ಸೆಲೆಬ್ರೇಷನ್ ಪಂಡ ನಮ್ಮ ಸಂಸ್ಕೃತಿದ ಪ್ರಕಾರ ಉಂಟು. ಸೊ ಐನ್ ಸೆಲೆಬ್ರೇಷನ್ ಮಾಡಿ ರೆಡಿ ಅದು ಪೋಂದುಲ್ಲ. So late and late and yes ಸೂರ್ಯೋದಯ ಸುಮಾರು ಟೈಮ್ ಮಾಡೋದು ನಮ್ಮ ಮನೆ. ರೆಡಿ ಆತೇರಿ ಪೂರ ಧಾನ್ಯ ಉಂಡಿ ಆಟಿ ಅಮಾಸೆ ದಾ ಫಸ್ಟ್ ಇತ್ತೆ ದಾನ ಬಿಡೋದಿಲ್ಲ ಪೂರ ಬಲೆ ಸುಖ ಇಲ್ಲೇ ತೋದ್ನಿ ನಮ್ಮ ಇದು. ಏನ್ ಮಾಡುದ ನೀನು? ಓಯ್, ದಾದ ಅಮ್ಮನ. ಇದು ಶಾರುಖ್ ದಾನ ಬಡಿಯಾನ ಬೇ ದಾನ ದಾನ ಬಡಿಯಾನಿ. ಡೆಂಜಿ. ಕುವರುಜ್ಜಿ ಹತ್ತಿರಿ. ಅಲ್ಲಿ ಪೂ ಇತ್ತು ಆಸೋಗದ ಕುರ್ಲಿದ. ತಿರ್ಗರೆಂಚಿ ತಿರ್ಗೋಡು ಮುಡಾಯಿ ಇನ್ನು ಸೋಡು ಸೋಡು. ಬೇರೆ ದಾನ ಬಡೊಂದುಲ್ಲೆರ್ ಅಚ್ಯುತ ದಾನ ಬಿಟ್ರೆ ಬರ್ತೇರಿ. ಬಾರಿ ಖುಷಿ ಇಟ್ಟಿಲ್ಲ ರೀ ಚಿಲ್ಲರೆ ಆಡ್ಲಿ. ನೂಜಿ ನೂಜಿ ತರಲ್ಲಿ. ಪಾಪ ಬಾಲೆ ಗಾಯ ಆತನ. ಗಾಯ ಕರ್ಮ ನಿನ್ನ ಮೇಯ್ತು ಹುಡುಗನ. ಕಸಾಯ. ಪಾಲದ ಕಸಾಯ. ಪಾಲದ ಕಸಾಯ ಪರಮುಲ್ಲೆರ್. ಈತು ಪರಡೆ ಅನ್ನೆ. ಪರ್ಲಿ ಹುಗ ಪರ್ಲಿ. ಮಾಮಿ, ಅರ್ಧ ಗ್ಲಾಸ್ ಪರಡ. ಎಂಚುಂಡು ಚೀತಂಡ ಈ ಬರಿಯಣ ಕಸಾಯ ಹರಿಯಣ. ಏ ಆಗಿ ಚಲ್ ಕಸ ಕಸ ಯಾನೆ ಹತ್ಸೋಕ್ ಬರೀ. ಬರ್ಲಿ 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 ಕಸಾಯವೇ ಆಟಿದ ಪಟ್ಟಿದ ಸ್ಪೆಷಲ್ ಪತ್ರೋಡೆ ಟೇಸ್ಟ್ ಉಂಟು. ಇನ್ನು ಫುಲ್ ಖರ್ಚು ಬ್ಯಾಂಗ್ಳೂರ್ ದಾರ್ನ ಅದೇ ದಾದ ದಾದ ಗಮ್ಮತ್ತಿ ನಿನ್ನ ಲೆಕ್ಕಡು. ಏ ಅಭಿ ಅಭಿ ಏ ಮೆಸ್ಸಿ ಏ ಬ್ಯಾಂಗ್ಳೂರ್ ಬ್ಯಾಂಗ್ಳೂರ್ ಮೆಸ್ಸಿ ದಾದ ಬನ್ನಿಯಾ. ಸೂಪರ್ ಚಿತಾ ದಾದಾ. ರೊಟ್ಟಿ ಮೈಪುನ. ದಾದೆಗ್ ತಿನ್ಯರ ನೆಂತೊಂದೆ. ಅಲ್ಲ. ಹ್ಮ್ ತುಲೆ ಸೋಕು ರೊಟ್ಟಿ ಮೈತು. ರೌಂಡ್ ರೌಂಡ್ ಹಾಕಲು. ಇರು ಗಣಿತ ಹುಷಾರಿದ್ದಾರೆ ಅದೇ ಸರ್ಕಲ್ ಬಿಡ್ಪ. ಗಣಿತ ಟೀಚರ್ ಆಗಿದ್ದು. ಈಚೆ ಕೊಡಿ, ಈಚೆ ಕೊಡಿ. ಅಟಿ ಸಮಸ್ಯೆ ಉಂಡಾ? ತೀರ್ಥ ಯಾರಾಗಿ ಇಲ್ಲಡೆ ಹೋದ್ಬೇಕು ಹೋಗಿ. ಆ ಕುರ್ಲಲ್ಲಿ ಬರ್ತದ. ಇಂದು ಅವಡಿ ಆತ ಅವಡಿ ರಜೆ ಒಂದು ಇಂದೋರ್ ಬಲ್ಲ ಸರ. ರಾಬಲಿಗೆ ಆಟಿದ ಮಾತಿದ. ಸರ. ಓಯ್, ಯಾರದು? ಎಂಚ ಗೊಂಗ ಮಂಪುಲೆ ಗೊಂಗ ಎಂಕಿಸ್ಕೊಲ್ಲಪ್ಪು. ಶಾಲೆ ರಜೆನ ಬಿಡಿ. ಹಾ. ಕೂಸಿನ ಮನೆ, ಕೂಸಿನ ಮನೆಗೆ. ಆಯನ ತಿರ್ಗವ್ನ ಡಿಂಗು ಡಿಂಗು ಡಿಂಗ ಕೋಳಿ ಕಜ್ಜಿ ಉಂಡು. ಮತ್ತೆ ನಮ್ಮ ಗುಡ್ಡೆಡೊಂಜಿ ರಾಗುಲಿಗ ಬಲಸಿನ ಕ್ರಮ ಉಂಡು ಆಟಿಡು. ಇಂಚ ಪೂರ ರೆಡಿ ಆತುಂಡು. ಮತ್ತೆ ಕೋಡು ಬರ್ಸಲ ಬರೋನು ಗಿರಿ ಗಿರಿ ಗಿರಿ. ಪೂರ ಅರಿ ಪೊದ್ದುರು ಅರಿ ಆತ್ ಬಜಿಲು ಪೊದ್ದುರು ಬೊಂಡ ಅದೊಂದು ಪೂರ ರೆಡಿ ಮಲ್ತಿತ್ತ. ಮತ್ತೆ ಗುಡ್ಡೆದ ಇನಿ ಆಟಿದ ನೆಟ್ ರಾಗುಲಿಗ ಒಂದು ಬಲಸಿನ ಕ್ರಮ ಉಂಡು. ಅಂಚ ಪೂರ ರೆಡಿ ಮಲ್ದೀತ. ನನಿತ್ತೆ ಪೋದು ಬಲಸದು ಬೊಕ್ಕ ನಮ್ಮ ಮನಸ್ಸಿಗೆ ರೆಡಿ ಆಪುಂಡು. ನೆಕ್ಸ್ಟ್ ನಿಂಚಿ ಊರ್ದ. ಬಲಸರ ಪೋಂದುಲ್ಲ ತೋಟದ ಉಲೈಡ್ ಬಲಸರ ನಮ್ಮ ದುಮ್ಮನಲ್ಲಿ ಮಿತ್ತು ಗುಡ್ಡೆ ವಾರಿತ್ತು ಮೂಲೆ ಆಯ್ತು. ಯಾವ ಇದು ಬಜಿಲು ಕೊದ್ದಲು ಚಿತ್ತೂರು ಮಾಡಿ ವಾಡು ಕಾಲು ನೂದುಕೊಂಡ್ರ ಅಂತನ ಕಾಲು ಕೆಜಿ ವಾಡ ಬಜಿಲು ಯಾವ ಯಾವ. ಬಡ್ಡಿ ಅವು ಬುಕ್ಕಂದೆ. ಅರೆಪ್ಪದ ರೊಟ್ಟಿ ಬೇಕು. ಪೂರ ಅರೆಪ್ಪೆ ಆಯ್ತು ಏನು ಹೊಂಟ್ಕೊಂಡ. ಪಂಡೆ. ಆಟಿ ಬೋರಿ ನಾನು ಮಲ್ತಿತ್ತು ಏರು ಮಾಮಿ ಮಲ್ತಿನ್ನು. ಯಾನೆ ನೆಂಕಲ ಚಾರ್ ಮಾಡಿದ್ದಿಲ್ಲ. This is our house. ಚಾರ್ ಮಾಡಿದ್ದಿಲ್ಲ. ನಮ್ಮ ಮೂಲಿ ಪೂಜಾ ಎಪಾನ್ಲ ತಿಂಕುರು ಗೊರಮಿನಿ ಬರ್ತಾಂತೆ ಜಾಸ್ತಿ ಅದು ಬುಕ್ಕೊಂಜಿಲ್ಲ ನಿಪ್ಪುನ ಅತ್ತಿಗೆ ಮುಳ್ಳು ಜಾಸ್ತಿ ಇದಾಯ್ತು ಇಪ್ಪುನ. ಎಕ್ಕಲೆ ಪಲ್ಲಿ. ಬುಕ್ಕ ಒಂದು ಬಲೆಂಗರೆ ಬಲೆ ಅವೇ. ನಮ್ಮ ಓ ದಾಯ್ತ ಮಾಮಿ. ಅಡ್ಡಿ ನಾನು ಬುಕ್ಕ ಬತ್ತ ತಿನ್ಪೆ. ಎನ್ನ ಮಾಮಿನ ಪ್ರೀತಿ ತುಳ್ಳಿ, ಎನ್ನ ಇಲ್ಲೇ ಮಾಮಿನ ಅತ್ತಿಗೆ ಇರ್ಲವರಡಿಗೆ ಅಡ್ಡಿ ತಿಂದ್ರ, ಅಡ್ಡಿ ತಿಂದ್ರು. ಎಸ್ ಇದೇನ ಇಲ್ಲೇ ಮಾಮಿ ಇಂಕ್ಲೆನ ಅಡ್ಡಿ ತಿಂದ್ರಲ್ಲ ಎತ್ತಿದ್ದೀರು ಅಂಚ ಅಡೆಗೆ ಪೋದು ಅಲ್ಲಿ ಅಡ್ಡಿ ತಿಂದದ್ದು. ಪಕ್ಕ ದೂರ ಬಂದ ಚೆನ್ನ ಮನೆ ಗೊಬ್ಬರ ಚಕ್ಕಡಿ ಗೊಬ್ಬರ ಪೋಂದಿಲ್ಲ ಪೂರ ಸುಮಾರು ಜನ ಉಲ್ಲೇರು. ಗೊತ್ತುಜ್ಜಿ ವಿಡಿಯೋ ಮನ್ಪೇನೆ ಜನ ಹಿಂಗೆ ಗೊತ್ತುಜ್ಜಿ ಅಂಡ ಮಸ್ತ್ ಜನ ಉಲ್ಲೇರು. ಮಾಮಿ ದೀಪ ಗೊತ್ತಿದ್ದೀರಿ ಇನ್ನು ನಮ್ಮ ಇಲ್ಲ, ಇನ್ನು ನಮ್ಮ ಇಲ್ಲಿ ಆಮೇಲೆ ಇಲ್ಲ. ಈರೊಂದು ಬುಡಿದಿನ ಬುಡ್ತು ತಿರ್ಪುನ ಅವಳಿ ಮಾರೆ. ಗುಡಿದಿಗ ಬಂಜಿ ಏನು ಬೇರೆ. ಹಾಯ್ ಹಾಯ್ ಬನ್ನಿ. ಆಟಿದ ಗಮ್ಮತ್ತು ಚಿಕ್ಕಮ್ಮನ ಲೆಕ್ಕದು ಸುಳ್ಳು ಸಮ ತಿಂದುದು ಎಂಚ ತಿನ್ನುದು ಆಟಿಡು ಕೋರಿಲ್ಲ ರೊಟ್ಟಿ ಸುಕ್ಕ. ಮನೆ ಗೊಬ್ಬರ ರೆಡಿ ಆಗ್ತೀರಿ ಪೂರ ಏಜನಲ್ಲ. ಟೀಮ್ ರೆಡಿ ಆಗ್ತದೆ ಗೊಬ್ಬರ ರೆಡಿ ಆಗೋದಿಲ್ಲ ಪೂರ. ಬಳ್ಳೆ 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 ಗೊಬ್ಬರ ಬಳ್ಳೆ ಚಿಕ್ಕಪ್ಪ. ಓ ಓ ಟೀಮು ಚಿಕ್ಕಪ್ಪ ಓ ಟೀಮು ಜಾಯ್ನ್ ಆಗಿರಾರು. ಶುರುವ ಹಾ ರಟ್ಟಿದ ಏತಿ ದಿಲೆ ದಿಲೆ ಇಟ್ಟು ರಡ್ಡಿ ಏತಿ ತೊಜ್ಜಿ ಬಾಡಿಯಾ. ಲಾಸ್ಟ್ ಹಾ ಕೊರು ಪಟ್ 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 ಸ್ವಾಹ. ಮಾಮು ಆವಪ್ಪ ವಿನ್ ಇನ್ನದೆ. ಅಭಿರಾಜ ಅಂಡ್ ಆಟಿದ ಗಮ್ಮತ್ತು ಮುಗಿದು ನನ್ನ ಇಲ್ಲ ಬಿದ್ದರಲ್ಲ. ಎಸ್ ಪ್ಯಾಕಿಂಗ್ ಆಗ್ತದೆ, ನಿದ್ರೆ ಬರೋದು. ಸೊ ನಾನೊಂದು ವ್ಲಾಗ್ ಇರ್ತಿದ್ದೆ ಆಗ್ತೆ ಒಟ್ಟ. Take care, bye. Thank you so much for watching. Bye bye.